ಈತ ತಿಕ್ಕುದುಂಡು ಒಂಜಿ ಕಿಲೋ ಮಿನಿಮಮ್ ಇಪ್ಪು. ಈಗೆಲ್ಲ ಮೊಟ್ಟ ಮೊಟ್ಟ ಉಂಡು. ಮಾರ್ಕ್ ಏಪ ಮನಸ್ಸು ಬರ್ಪುಂಡು ಬತ್ತದ ನಾಡಲ್ಲಿ ತಿಕ್ಕೊಂಡು ಅಂದ್. ನನ್ನ ಮುಗಿನತ ನನ್ನ ಬತ್ತ ಮನ್ನೆ ಕೊನೋಡು. ಅವ್ವನ್ ಎಡ್ಡೆ ಪೋಸತ. ಭಯಂಕರ ನಿಕ್ ಬೇದೋಲ ಜಾಗ ತಿಕ್ಕಿಜ ಮಗ ಪಿಂಕ್ ಅಂತ ಪೋರ ಬರ್ತದೆ. So hello guys, welcome back to the new vlog. So ನಿಗುಲ್ ತೂಪ್ಲೆಗಿದೆ ಕಾಡದ ನಡುಟುಲ್ಲ ಕಾಡದ ನಡುಡ್ದು ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಸೊ ಎನ್ನೊಟ್ಟಿಗೂ ಎಸ್ ಪಿಲಲ್ಲಿ. So S B ಎಜಲ್ಲ. ಎಂಕುಲ್ ಸೌಖ್ಯ, ನಿಕುಲ್ ಎಂಚ ಉಲ್ಲಾರ್? ನಮ್ಮನ್ನ ಇಂಟ್ರಿ ಕಾಡದ ನಡುಟು. ಅಂದೊಂದು ಭಯಂಕರ ದಟ್ಟ ವರ್ಷ ಬರೊಂದು ಎಡ್ಡೆ ವೆದರ್. ಲಾಯ್ಕ್ ಉಂಟು. ಅಂಚ ಆಯಗೊಂಜಿ ಕಲಳಂ ಗರ್ಪುನ ಎಂಚ ಅಂದು ತೂವರಿತ್ತು ಎಂಚ ನಾಡೊಂದು ಬೈದಿ. ಸೊ ಎಂಚ ಲೆತ್ತೊಂಬೋರ ಅಂದು ತೋಪೋರ ಲೆತ್ತೊಂಬ ಬೈದೈತೆ ಕಾಡ್ದುಲೈ. ಸೊ ನಿಕ್ಲೆಗ್ ಪೊಯ್ಸಲ ಒಂಜಿ ವ್ಲಾಗ್ ಮಲ್ತ್ ಮಾಡ್ದಿತ್ತಾನೆ ಕಲಳಂ ಗರ್ಪು ಅಮ್ಮನೊಟ್ಟುಗು. ಸೊ ಈ ಸಲ ಅಮ್ಮನ ಬದಲು ಎಸ್ ಪಿಲ್ಲಿ ಸಂಚಿತ್ತ ಬೈದ ನಮ್ಮನ ಖಾರ ಮುದ್ದೆ ಎಲ್ಡಿ ಉಂಡು, ಕಲಳಂ ರೆಡಿ ಉಂಡು. ಸೊ ನಿಕ್ಲೆಗ್ಲ ತೋಪ ಐತೆ ಎಂಚ ಗರ್ಪ ದಾದ ಕತೆಂದು ಬೊಕ ಆಪನ ಮಾತ ಗಮ್ಮದ ತೋಪ ಒಂದು ತೋಪೆ. ಸದ್ಯಕ್ಕೆ ಬಲಿ ನನ್ನ ಗರ್ಪನ ಶಾಡಲ್ ಬೋಗ ನನ್ನ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಗರ್ಪರ್ನೆ ಉಂಡು. ಬೊಕ ಇನ್ನಿತ್ತ ಪೂರ ಕಲಲಾಂಬು sponsor S P. ಐತ ಬೋರ್ಡ್ ಒಂಜಿ ಕುಕ್ಕಿಂಗ್ ವ್ಲಾಗ್ಲ ಮಲ್ಪೊಲಿ. ಹಾಂ, ಮಲ್ಪೊಲಿ ಮಲ್ಪೊಲಿ, ಈಸಿ ಉಂಟು. ಸೊ ನಿಕುಲ್ ಮಲ್ದರ ಇಜ್ಜ ಅಂದ್ ಒಂಜಿ ಕಮೆಂಟ್ ಮಲ್ತ್ ಪನ್ಲೆ. ಈ ಬರ್ಸಡ್ ಭಯಂಕರ ಇಷ್ಟದ. ಸೊ ಪೂರ ಜನ ಬೆಚ್ಚ ಬೆಚ್ಚ ಮಲ್ಪೇರು, ಖುಷಿ. ಮಾತ್ರ ಈ ಟೈಮ್ ಒಂಜಿ ಫಸ್ಟ್ ನಾಡ್ರ ಶುರು ಮಲ್ಪನೆಂದಿ. ಅಂದ. ನಮ್ಮ ಬತ್ತಿನ ಲೇಟ್ ಆಂಡ್ ಆಂಡ ನಮ್ಮ ಕಲಲಾಂ ತಿಕ್ಕಂಡು ಲೇಟ್ ಬರ್ತದೆ. ತಿಕ್ಕಂಡು ಈ ಏರಿಯಾಡ್ ಜಾಸ್ತಿ ಜನ ಬರ್ಪುಜೆರ್ ನಾಡ್ರೆ. ಸೊ ಮಾರ್ಕದ ಹವ ಉಂಡು. ಸೊ ಅಂಚೆ ವೈದ್ಯರು. ಸೈಡ್ ದಾಕುಲು ಬರ್ತೀರಿ ಕೆಲವರು. ಸೊ ಗೈಸ್, ಕಲಲಾಂ ಗರ್ತೊಂದು ಗರ್ತೊಂದು ಬತ್ತ. ಸೊ ಈತ್ collect and so ನೆಕ್ಲೆಗ್ಲಿ ತೋಪ ಆಯ್ತಲ್ಲಿ ಒಂಚೆ ಇಪ್ಪುಂಡು ಅಲ್ಪ ಇಪ್ಪುಂಡು ಕಲಲಾಮ. ಸೊ ಗೈಸ್, ತೋಲಿ ಅಲ್ಲಿ ಇಂಚ ಇಪ್ಪುಂಡು ಕಲ್ಲು ಇಂಚ ಇಂಚ ಪೊಡಿ ಕಲ್ಲಿನ ಜಾರ ಎರ್ನಾಂಡ್ ಸ್ವಲ್ಪ ಸ್ವಲ್ಪ ರಾಶಿ ಬೋರ್ದಿಪ್ಪುಂಡು ಒಂದು ಕಲಲಾಮ. ಸೊ ಕಲ್ಲುದ ಇಡೇಟ್ ಆಪನ ಒಂಜಿ special mushroom. So ನೀನು ಈ ಟೈಪ್ ಇಪ್ಪುಂಡು. నేను ಬೊಕ್ಕ ಕ್ಲೀನ್ ಮಲ್ಪರೆ ಕೆಲವು ಪ್ರೊಸೀಜರ್ ಉಂಡು. ಸೊ ಎಡ್ಡೆ ಮಲ್ತು ಪೊರ್ಲು ಮಲ್ತು ಕ್ಲೀನ್ ಮಲ್ತಿ ಬೊಕ್ಕ ಲಾಯ್ಕ್ ಕೈಪ್ ಮಲ್ಪೊಲಿ ನೆತ್ತ ಮಾತ ಮಶ್ರೂಮ್ ಉಂಡು. ಎಡ್ಡೆ ಟೇಸ್ಟ್ ಈ ಮಶ್ರೂಮ್ ದಿಪ್ಪುಂಡು ಈ ಬರ್ಸದ ಟೈಮ್ ಅಪ್ಪನ ಕಲಲಾಮ್ದ. ಸೊ ಸುಮಾರು ಆತುಂಡು. ಸೊ ನಾನು ಗರ್ತೊಂದುಲ್ಲ. ಸೊ ನಾನು ಏತ್ ಅಪ್ಪನ ಆತು ಗರ್ಪೊಡು. ಸೊ ಎಸ್ ಪಿಲ ಕೆಲವು ಎತ್ತಪ್ಪ ಎಂಚ ಎಸ್ ಪಿ ಕಲಲಾಮ್? ಯಾ ಯಾ, ಅವು ಕ್ಲೀನ್ ಮಲ್ತು ತೋಜಾಗ. ಸೊ ಸೂಪರ್ ಉಂಡು ಈ ವರ್ಷದ. ಕ್ಲೀನ್ ಪ್ರೊಸೀಜರ್ಲ ಬೊಕ್ಕ ತೋಪಾಕ ಬಡಿತಂಡ. ಯಾ ಯಾ ಯಾ, ತೋಜಾವಡಿ. ಸೊ ತಿಳಿಗೈಸ್, ಈ ಥರ ಆಸೆ ಆತುಂಡು. ಸೊ ನಲ್ಲ ಕೆಲವು ಒಕ್ಕರುಂಡು. ಸೊ ನಿಕ್ಲಿಗ್ಲ ತೋಪ ಒಂದು ಒಪ್ಪೆ ಒಕ್ಕುನ. ಸೊ ಏತ ಅಪ್ಪನ ಆತಿನಿ ಒಕ್ಕು ದುಕಾನ ಹೊಡು ಲಾಯ್ಕ್ ಮಲ್ತು ಕಜಿಪ್ ಮಲ್ಪ ಆಪಣ ಬೊಕ್ಕ ಬಯ್ಯ ಅನ್ನಾಗ. ಸೊ ಬಲಿ ಸಂಡೇ ಸ್ಪೆಷಲ್ ಏತ ಅಪ್ಪನ ಆತು ಒಕ್ಕದ ದೆಪ್ಪು ಕಣ. ಸೊ ಕೆಲವು ಜನದ ಬೈಡ್, ಕೆಲವು ಜನದ ಬೈಡ್ ನೀರು ಬರು. ಸೊ ಒಂದು ತೂನಾಗ ಆಸೆ ಬಾಡೊಡ್ಚಿ. ಭಾರಿ taste mushroom. So ಬಲಿ ನನ್ನ ಗೊರ್ರ ಸ್ಟಾರ್ಟ್ ಅಲ್ಪಗ. S S. So guys, ಕಲರ್ ಮಾಡೋ ಸುಮಾರು ಕಲೆಕ್ಟ್ ಮಲ್ತಾ ಯಾನ್ ಮಸ್ತ್ ವೀಡಿಯೋ ಬರ್ಪುಜಿ. ಬೊಕ್ಕ ಆಂಡನಿಗ್ಲಿ ಕೈ ಮಲ್ಪ ವೀಡಿಯೋ ಮಲ್ತ್ ಪಾಡುವೆ ಅಂದು ಮನ್ಪಂದೆ ಕಲ ಕಲೆಕ್ಟ್ ಮಲ್ತೊಂದು ಪೋಯ. ಸೊ ತೂವಲಿ ಎಂದೆ ಇಂಚ ಗರ್ತ್ ಗರ್ತ್ ಎತ್ತುన్నాను ಮನದ ಮಿತ್ತುಡು ಇಂಚ ಇಪ್ಪುಂಡು. నేనంతే ಲೈಟ್ ಮಲ್ತ್ ಇಂಚ ಕ್ಲೀನ್ ಮಲ್ತ್ ಒಂತೆ ಡೀಪ್ ಮಲ್ತ್ ಕಂತಾದ ಕೋಲುನು ಇಂಚ ತೆತ್ತುన్నాను. So like mushroom ತಿಕ್ಕುಂಡು ನಮ್ಮನ್ನ ಕಲಲಾಂ. ಸೊ నేను ಒಂಜೇ ಕಡೆ ಡೀಪ್ ತಿಕ್ಕುಂಡು. ಸೊ ನೆಟ್ಟೆ ಒಂಜಿ ಇತ್ತು. ಸೊ ಇಂದಿ ಒಂಜೇ ಕಡೆಟ್ ಈತ ಗರ್ತು ದೆತ್ತದಲಿ. ಸೊ ನೀನು ಇತ್ತೆ ಗೋಣಿಗೆ ಪಾಡ್ಗ ಪಿದಾಡ್ಗ ಮಲ್ತು. ಸೊ ನಲ್ಲ ಸುಮಾರು ಕಲೆಕ್ಟ್ ಮಲ್ಪರುಂಡು. ಸರಿ, ಒಂಜೇ ಕಡೆ ಈತ್ ತಿಕ್ಕಂತಲಿ ತೊಟ್ಟಿಟ್ಟು ಈತ ಕಲೆಕ್ಟ್ ಮಲ್ತ. ಸೊ ಮುಟ್ಟ ಮುಟ್ಟ ಅರ್ಧ ಮುಕ್ಕಾಲು ಕಿಲೋ ಕಲೆಕ್ಟ್ ಮಲ್ತಾನ ಅಂದಾತ. ಒಂದು ಕಿಲೋ ಜಾಸ್ತಿ ಆವು ಎನ್ನಲೆ. ಜಾಸ್ತಿ ಅವ. ಜಾಸ್ತಿ, ಒಂದು ಕಿಲೋ ಮಿನಿಮಮ್. ನಾನು ಕಿಲೋ ಲೆಕ್ಕ ಪಡ್ನೇಟ್ ಅಂತ ಫಿರ. ಓ ಈತ ಬಾರ ಒಂದು ಮಾರ. ಸುತ್ತಿಲಿ S P rain ಕಡೆ ಪೂರ ಪಾಡ್ದು ಇಂಚ ಗಮ್ಮತಾಡ ಕಲಲ ಬರ. ಭಯಂಕರ ಗಮ್ಮತ್, ಎಡ್ಡೆ ಉಂಡು. ಇದು ಎಂಚಿನ ತುದೆ ಮಾರ ಏತು ಕೋಲ್ಡ್ ನೀರು, ಖುಷಿ ಆಪುಂಡು ಈ ಬರ್ಸಾಗ. ಈತ ತಿಕ್ಕುದುಂಡು ಒಂಜಿ ಕಿಲೋ ಮಿನಿಮಮ್ ಇಪ್ಪು. ಈಗೆಲ್ಲ ಮೊಟ್ಟ ಮೊಟ್ಟ ಉಂಡು. ಮಾರ್ಕ್ ಏಪ ಮನಸ್ಸು ಬರ್ಪುಂಡು ಬತ್ತದ ನಾಡಲ್ಲಿ ತಿಕ್ಕೊಂಡು ಅಂದ್. ನನ್ನ ಮುಗಿನತ ನನ್ನ ಬತ್ತ ಮನ್ನೆ ಕೊನೋಡು. ಅವ್ವನ್ ನೆಕ್ಸ್ಟ್ ಬರ್ಸ ತೂಕ. ನೆಕ್ಸ್ಟ್ ವರ್ಷ. ಎಸ್, ಆಲ್ರೆಡಿ ಆಯ್ ಮಲ್ದೆ. ನಾನು ಒಂಜಿ ವಿಡಿಯೋ ಮಲ್ತು ಪಾಡ್ದೆ ಪೊಯ್ಸಲ ಪೊಯ್ಸಲ ಎಡ್ಡೆ ವ್ಯೂ ಆದಿತ್ತು ರೀಕ್. ಅದತ್ತೆ ಇಂಚ ಕಲ್ಲ ದೆತ್ತದು ಕೈಪ್ ಮದ್ಲದ. ಅಂದನ್ ಕೈಪ್ ಮಲ್ದೆ ಬರ್ತಾನ. ಒಂದು ನಿಮಿಷ ಇತ್ತಲೆ ಗೈಸ್, ಎಂಚ ಸರ್ಕಸ್ ಮಲ್ತೊಂದು ಬರೋಡು. ಬಂಗ ಉಂಡು, ಬಂಗ ದೆತ್ತದನೆ ಪ್ರತಿಫಲ. ಬಂಗಡೆತ್ತನ ಮಾತ್ರ ಅಪ್ಪ ನಿಜ ಆಯ್ತು. ಎಸ್, ಜರ ತಿಕ್ಕೊಂಡು ಖಾರಕ್ಕೆ ಪೂರ ಅದು ಎಂಚಿನವರ ತಾಗೊಂಡು. ಪೂರ ಬರ್ತಂದು ಬರ್ತಂದು ಓಪನ್ ಕೈಕಾರ ಮಾತ್ರ ಆಪನಂಚಿ ಇಂಚಲ ಪೋಂಡ. ಸೊ ಸಾಧಾರಣ ಗರ್ತ ನಾನೈತೆ ಪಿರ ಓಪನು ಆಂದಿ ನನ್ನ ತಿಕ್ಕಂಡ ಪೆಜ್ಜೊಂದು ಓಪನು ನನ್ನ ನಾಡಿನ ಬೆಲ್ಲ ಅಂಡ್ ಯಾವ ಒಂಜಿ ಒಂಜಿ ಗಂಟೆ ತಿಂಚಿ ನಾಡೊಂದಿಲ್ಲ ಒಂಜಿ ಕಿಲೋ ತಿಕ್ಕು ಯಾವ ಒಂಜಿ ದಿನ ಕೈಪಿಗೆ ಉಂಡು. ಅರ ಏತ್ಲೆ ಸೊ ಅಂಚೈತೆ ಬಲಿ ನಾನು ಅಂದಿ ತಿಕ್ಕಂಡ ಗರ್ತು ಫೆಜ್ಜೊಂದು ಪೋಯಿ. ಮಂಡೆ ತಿರ್ತದೆ ಇವಾಗ. ಅಂದು ಮಾರೆ ಕಿಕ್ಕಿಲ್ ಬೇಲ್ ಲಕ್ಕ ಮಾರೆ ನೆಲ ತೂತು ತೂತು. ಸೊ ಬಲಿಗೆ ತೂಕಂತೆ. ಕಲ್ಲಲಂ ದೆತ್ತ ಬೈದ. ಸೊ ಮಾರ್ಕ್, ಎಂಚೈತೆ ನಿನ್ನ ಎಕ್ಸ್ಪೀರಿಯನ್ಸ್? ಸೂಪರ್, ಗಮ್ಮದ. ಗಮ್ಮದಾಂಡ್. So full village vibes ಇದು. ಮಾರ್ಕದ ಇಲ್ಲಡುಲ್ಲ ಇಂಕುಲ್ ಇತ್ತೆ. ಸೊ ತೂವಲಿ, ಇತ್ತೆ ಕಲ್ಲಲಂ ಕ್ಲೀನ್ ಮಲ್ತಂದುಲ್ಲ ಇಂಕುಲ್ mark. Cleaning procedure. Cleaning procedure ಐತೆ. ಬಗ ನೆಕ್ಸ್ಟ್ ಸ್ಟೆಪ್ ಎಂಚಿನ ಅಂದಕ್ಕೆ ಮಾರ್ಕೆ ಪನ್ಪೆ. ಎಂಕು ಗೊತ್ತಿಜ್ಜಿ ಎಂಚಿನ bro. Clean ಮಲ್ತಂಗ. So first so guys, finally ಮಾತ ಬೇಲೆ ಮುಗಿತು. ಬತ್ತ ಕನ್ನಡ ಮಾತ ಪದ ಬತ್ತ ತೂಲಿ ಎಸ್ಪಿಲ ಮುಲ್ಲಿ. ಸೊ ಕ್ಲೀನ್ ಮಲ್ತಾಂಡಮ್ಮ. So clean video ನಿಕ್ಲಿಕ್ಕೆ ಪಾಡ್ದಾನೆ. ಸೊ ಐಟ್ ಮಸ್ತ್ ಅಮ್ಮನ ಕ್ಲೀನ್ ಮಲ್ತು ಕೊರಿಯರು. ನಮ್ಮ ಕಾದು ಗೊತ್ತಿದ್ದು ಮಲ್ಪಾರ ಅಂಡಲ್ಲ. ಓಕೆ, ಮಲ್ತು ಅಂತೆ ಅದೊಟ್ಟು. ಸೊ ತಿಳಿ. ಕೆಲವು ಜನಕ್ಕೆ ಈತ್ಲ ಗೊತ್ತಿಜ್ಜಿ ಕ್ಲೀನ್ ಮಲ್ಪರೆ. ಎಂಗ್ಲಿಗೆ ಒಂತೇಣಲ್ಲ ಐಡಿಯಾ ಉಂಟು. ಒಂತೆಲ್ಲ ಐಡಿಯಾ ಉಂಟು. ಒಂದು ನನ್ನ ಕ್ಲೀನ್ ಮಲ್ಪುಂಡು, ಕೈ ಮಲ್ಪುಂಡು. ಅಂದ ನನ್ನಲ್ಲ ಕ್ಲೀನ್ ಮಲ್ಪ ರೈಟ್, ಕೆಲವು ಬೇಲೆ ಉಂಟು. ಕೆಲವು ಬೇಲೆ ಉಂಟು. ಸೊ ಸೊ ಗೊತ್ತಿಪ್ಪನಾಗ್ಲೇ ಗೊತ್ತು, ನಮಗೆ ಗೊತ್ತಿತ್ತು. ಮಾರ್ಕೆಟ್ ಈತ್ ಕ್ಲೀನ್ ಮಲ್ತದೆ ತೋ ಕೊರ್ಪೇರು. ಹಾಂ, ವಾತಿ. ಬೊಕ್ಕ ಬಾಕಿದ ವೇಲೆ ನಿಕ್ಕುಲ್ ಮಲ್ಪುಲೆ ಅಂದೆ. ಸೊ ತೂಲೆ ಪುಚ್ಚದಲ್ಲಿ. ದೇವರೇ, ಮೇನ ಚರ್ಬಿಯೇ. ಎಡ್ಡೆ ಪೋಸ್ ಅತ. ಭಯಂಕರ ನಿಕ್ ಬೇದೋಲ ಜಾಗ ತಿಕ್ಕಿಜ ಮಗ ಪಿಂಕ್ ಅಂತ ಪೋರ ಬರ್ತದೆ. ಸೊ ಗೈಸ್, ಕನ್ನಡ ಮಂಜು ಗರ್ತ ಆತನೆ. ಸೊ ಕ್ಲೀನ್ ಮಲ್ತ ಆತನೆ. ಎಸ್ ಬೆಂಚಂడి ಈತ ಕನ್ನಡ ಗರ್ಪನ. Yeah, super super. So first time ಬೈದಿನಿ, ಭಾರಿ ಖುಷಿ ಆಂಡ್ ಇಂಕ್ ಗಮ್ಮತ್ ಆಂಡ್. ಸೊ ನಾನು ವರ್ಷ ವರ್ಷ ಮಲ್ಪನೆ ಬರ್ಪುಂಡು ಕಲ್ಲಲ್ಲ ತಿನ್ರ ಕಾಸು ಕೊಡ್ತೀನಿ. ಕನ್ನಡ ಗರ್ಪನ ಒಂತೆ ಬಂಗ ಆತು ನಾನು ಪ್ರೀತಿಕ್ಕು. ಅಂದ ಅಂದ ಅಂದೆ. ಈ ದಾದಾಲ್ಪನ ಬ್ಯಾಗ್ ಏ. ಅವು ಬ್ಯಾಲೆನ್ಸ್ ಮಲ್ತಂದು. ವಾಸಿಪ್ಪಂದೆ ಚೂಪ್. ಸೊ ಗೈಸ್, ನಾನು ನನ್ನ ಕೈ ಪಲ್ ವಿಡಿಯೋ ಪಾಡು ಜಗತ್ತು ಜಿತು ಕದಾದ ಅಂದೆ. ಸೊ ಸದ್ಯಕ್ಕೆ ಇತ್ತೆ ವಿಡಿಯೋ ಹೆಣ್ಣು ಮಲ್ತಂದಿಲ್ಲ ನಾನು. ಸೊ ಇನ್ನಿತ ಲಾಗ್ ಲಿಸ್ಟ್ ಆಂಡ್ ವಿಡಿಯೋ ಕೊಂಚ ಲೈಕ್ ಮಲ್ಪ್ಲೆ. ಅಂಚೆ ನಿಕುಲ మన ಚಾನಲ್ ಪೋಸದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ವಿಡಿಯೋ ಹೆಣ್ಣು ಮಲ್ತಂದಿಲ್ಲ. Thank you so much for watching. Take care and bye.